ಮೀಶೋಡ್ ಸ್ಟಿಕ್ಲ ಮೈಕ್ಲ ಆರ್ಡರ್ ಮಲ್ತಿತ್ತೆ ಐನ್ ತೋಜಾಗ ನಿಕ್ಲೇರ ಬೋಡಂಡ ದೆತ್ತೊಲ್ನೆ ಐಕೋಸ್ಕರ ಒಂಚಿತ್ನ ಮೈಕ್ ಬೊಕ್ಕ ಒಂಚಿತ್ನ ಸ್ಟಿಕ್ ಪೂರ ದೆತ್ತೊಂದೆಂದು ತೋಜಾದ ಕೊರ್ಪೆ. ಅಪಂಡ ಯಾನ್ ಇತ್ತೆ ಒರ್ತಿ ಇಪ್ಪುನು ಪಂಡ ಎಂಕ್ ವೀಡಿಯೋ ಶೂಟ್ ಮಲ್ಪುನಗ ಬಂಗ ಆಪುಂಡು ಮೊಬೈಲ್ ಅವು ಸ್ಟಿಕ್ ಹಿಡ್ದಿಂಡಲ ಅಂಚನೆ ಅವು ಅಂಚಿಂಚಿ ಅಂಚಿಂಚಿ ಆಪುಂಡು ದಾದ ವೀಡಿಯೋ ಆಪುಂಡು ಬೊಕ್ಕ ಎಡಿಟ್ ಮಲ್ಪುನಗ ಹಸ್ಬೆಂಡ್ ಒಂತೆ ನೆರಡೆ ಆಪುಂಡು. ಐಕೆ ಯಾನ್ ಬೇತೆನೆ ಸ್ಟಿಕ್ ಒಂಜಿ ಆರ್ಡರ್ ಮಲ್ತೆ ಪಂಡ ನಮಕ್ ಎಂಚ ಬೋಡು ಅಂಚ ತಿರ್ಗುಂಡು ಅವು ಲಾಯ್ಕ್ ಮೈಕಲ್ ಅಂಚನೆ ಮಸ್ತ್ ಜನ ಪಂದಿತ್ತೆರ್ ಇರು ಪಾತೆರ್ನ ವಾಯ್ಸ್ ಎಂಚ ಎಂಕಂದು ಮೈಕ್ ದೆತೊಂದೆ ಮೊಬೈಲ್ ಫಿಕ್ಸ್ ಆಪುಜಿ ಪೊಸತ್ ದೆತೊನ್ನಗ ಐಕ್ ಆಪುಡತ್ತಂದು ಕಿಡ ವಾಪಸ್ ಮಲ್ತುಜೆ ಯಾನ್ ಎಂಚಿನ ಉಂಡು. ನಮಸ್ತೆ ಗೈಸ್, ಸೊಡಾಲ್ದ ಇಂಜಿನ ಸೊಲ್ಮೆಲು ಮಾಂತೆರೆಗ್ಲ ಯಾನು ಮೀಶೋಡ್ ಸ್ಟಿಕ್ಲ ಮೈಕ್ಲ ಆರ್ಡರ್ ಮಲ್ತಿತ್ತೆ ಐನ್ ತೋಜಾಗ ನಿಕ್ಲೇರ ಬೋಡಂಡ ದೆತ್ತೊಲ್ನೆ ಐಕೋಸ್ಕರ ಒಂಚಿತ್ನ ಮೈಕ್ ಬೊಕ್ಕ ಒಂಚಿತ್ನ ಸ್ಟಿಕ್ ಪೂರ ದೆತ್ತೊಂದೆಂದು ತೋಜಾದ ಕೊರ್ಪೆ. ಅಪಂಡ ಯಾನ್ ಇತ್ತೆ ಒರ್ತಿ ಇಪ್ಪುನು ಪಂಡ ಎಂಕ್ ವೀಡಿಯೋ ಶೂಟ್ ಮಲ್ಪುನಗ ಬಂಗ ಆಪುಂಡು ಮೊಬೈಲ್ ಅವು ಸ್ಟಿಕ್ ಹಿಡ್ದಿಂಡಲ ಅಂಚನೆ ಅವು ಅಂಚಿಂಚಿ ಅಂಚಿಂಚಿ ಆಪುಂಡು ದಾದ ವೀಡಿಯೋ ಆಪುಂಡು ಬೊಕ್ಕ ಎಡಿಟ್ ಮಲ್ಪುನಗ ಹಸ್ಬೆಂಡ್ ಒಂತೆ ನೆರಡೆ ಆಪುಂಡು. ಐಕೆ ಯಾನ್ ಬೇತೆನೆ ಸ್ಟಿಕ್ ಒಂಜಿ ಆರ್ಡರ್ ಮಲ್ತೆ ಪಂಡ ನಮಕ್ ಎಂಚ ಬೋಡು ಅಂಚ ತಿರ್ಗುಂಡು ಅವು ಲಾಯ್ಕ್ ಮೈಕಲ್ ಅಂಚನೆ ಮಸ್ತ್ ಜನ ಪಂದಿತ್ತೆರ್ ಇರು ಪಾತೆರ್ನ ವಾಯ್ಸ್ ಎಂಚ ಎಂಕಂದು ಮೈಕ್ ದೆತೊಂದೆ ಮೊಬೈಲ್ ಫಿಕ್ಸ್ ಆಪುಜಿ ಪೊಸತ್ ದೆತೊನ್ನಗ ಐಕ್ ಆಪುಡತ್ತಂದು ಕಿಡ ವಾಪಸ್ ಮಲ್ತುಜೆ ಯಾನ್ ಎಂಚಿನ ಉಂಡು. ಎನ್ನ ಮೊಬೈಲ್ ಆವೊಂದಿಜ್ಜಿ ಪಂಡ ಅವು ದುಂಬು ಸಟ್ಟತೆ ಪೊಸತ್ ದೆತೊನೊಡು ಐಕ್ ಒಂಜಿ ಟೈಮ್ ಉಂದು ಬರಡತ್ತೆ ಮೊಬೈಲ್ ದೆತೊನರ್ಲ ಪೊಸತ್ ಅಂಚ ಪೂರ ಆಸೆ ಉಂಡು ಏ ಇಂಚ ಉಂಡು ಮೈಕ್ ಬೊಕ್ಕ ಎಂಕ್ ಅವು ಲಿಂಕ್ ಎಂಚ ನೆಟ್ ವೀಡಿಯೋಡು ಕನೆಕ್ಟ್ ಮಲ್ಪುನ ಗೊತ್ತಿಜ್ಜಿ. ಪ್ಲೀಸ್ ನಿಕ್ಲೆಗ್ ಗೊತ್ತಿತ್ತು ನೇರಲ್ಲ ಕಮೆಂಟ್ ತೆರಿಪಲೆ ಟ್ರೈ ಮಲ್ಪೆ ನೆತ್ತ ಲಿಂಕ್ ಪೂರ ಪಾಡ್ರೆ ಆಪುಂಡಂದು ಮಸ್ತ್ ಟ್ರೈ ಅಂದು. ಕೆಲವು ಜನ ಮೀಶೋದ ಡ್ರೆಸ್ ದಾಡ್ ಲಿಂಕ್ ಪರ್ಚೇಸ್ ಮಲ್ತಿನ ಪಾಡುವೆರ್ ತಿರ್ತ್ ವೀಡಿಯೋ ಪೋನಗ ಅಕ್ಲೆನ ಬಾಕ್ಸ್ ಬೂರ್ದಿಪ್ಪುಂಡು ಏನಲ್ಲ ಪರ್ಚೇಸ್ ಮಲ್ತೆರ್ ಅವು ಎಂಚ ಲಿಂಕ್ ಪಾಡ್ನುಂದ್ಲ ಗೊತ್ತುಜಿ ಎಂಕ್. ಪ್ಲೀಸ್ ಏರ್ಲ ಗೊತ್ತಿತ್ತು ಎಂಕ್ ಒಂಜಿ ಪನ್ಲೆ ಕಮೆಂಟ್ ತೆರಿಪಲೆ. ತೂಲೆ ಪ್ಯಾಕಿಂಗ್ ಪೂರ ಶೋಕ್ ಮಲ್ತೆತ್ತಲೆ ರಡ್ಡ್ ಉಂಡು ಮೈಕ ನಮಕ್ ಏತ್ ರೇಟ್ದೆಲ್ಲ ಬೋಡಂಡ ಉಂಡು ಕಮ್ಮಿ ರೇಟ್ದೆಲ್ಲ ಉಂಡು ಮೈಕ. ಯಾನ್ ಮೂಲು ಪೇಟೆಡ್ ಕೇಂಡೆ ಮೈಕ ಪಂಡದ್ ಅಕ್ಲು ಮಲ್ಲ ಮೈಕ ಕೊನತ್ ಕೊರ್ತೆರ್ ಅವು ಎಂಚಿನೆಕ್ ಎಂಕ್ ಉಂದು ಏತ್ ಮುನ್ನೂದು ಚಿಲ್ಲರೆ ದೆತ್ತೊಂದಿನಿ ಯಾನ್ ಮೀಶೋಡೆ ಎಂಚ ಪೂರ ಪ್ಯಾಕಿಂಗ್ ಮಲ್ತ್ ಪೂರ ಕಡಪುಡ್ದೆರ್ ಶೋಕುಂಡು ಮೈಕ್ ಆಂಡ ಎಂಕ್ಲೆಗ್ ಫಿಕ್ಸ್ ಮಲ್ಪರೆ ಆಪುಜಿ ಅವು ಒಂಜಿ ಮಸ್ತ್ ಬೇಜಾರಾಂಡ್ ಮೈಕ್ ದೆತ್ತೊಂದುಲ ಪೊಸ ದೆತೊನ್ನಗ ಆಪುನತ್ತಂದು ಅಡೇಗ್ ದೀಯೆ ವಾಪಸ್ ರಿಟರ್ನ್ ಮಲ್ತಿಜಿ. ಕುಡ ಸ್ಟಿಕ್ ಪಂಡೆತ ಸ್ಟಿಕ್ಲ ತೋಜೊಬ ಯಾನ್ ತಲೆ ಇಂಚ ಉಂಡು ನಮಕ್ ಬೋಡಿತ್ತ್ ಲೆಕ್ಕನೆ ಬಗ್ಗರಲ ಆಪುಂಡು ಎಂಚ ಬೋಡು ಅಂಚ ತಿರ್ಗರೆ ಆಪುಂಡು ಸರ್ತಂಡ ಸರ್ತ ನಮಕ್ಕಿತ್ತೆ ಯಾನ್ ಕೆಲವೊಂದು ಸತಿ ಕೆಲವು ವೀಡಿಯೋ ತೂಪೆ ಅವು ಆತ್ ಕ್ಲೀನ್ ಆದ್ ತೋಜಿ ನಮಕ್ ಅಡಿಗೆ ಮಲ್ತೊಂದು ಇಪ್ಪುನಗ ನಮಕ್ ಏತ್ ಬೋಡು ಅಡಿಗೆದ ಫುಲ್ ಬಗ್ಗರಲ ಆಪುಂಡು ಇಂಚ ಸರ್ತ ಬೋಡುಂಡ ಕುಡ ಇಂಚ ಸರ್ತ ಮಲ್ತುಂಡಾಂಡ್ ತೂಲೆ ತೆಮ್ಮ ಗೈಸ್ ಪಾತೆರ್ನಗ ಪೂರ ದೊಂಡೆ ಬೃಂದ ಲೆಕ ಬೊಕ ಕಡಬ ಇಪ್ಪುಂಡು ಮಾತೆರ್ನಲ ಅಡಿಗೆ ಕೊನೊಡು ಕಡಬ ಇಪ್ಪುಂಡು ಅತ ಫಿಕ್ಸ್ ಮಲ್ತ್ ನಾನ್ ಎಂಚ ಫಿಕ್ಸ್ ಪಂಡ ನಿಮ್ಮಲು ಉಂದು ಪೂರ ಉಂಡು ಬೊಕ ಉಂದು ಪೂರ ದೆಪ್ಪರೆ ಪೂರ ಉಂಡು ಇಂಚ ತೆಮ್ಮಡ್ ಪಾತೆರಲ ಒಂದಿಜ್ಜಿ ಇಂಚ ದೆಪ್ಪರೆ ಉಂಡು ಬೋಲ್ಟು ಅದು ಇಂದುಂಡತೆ ನೆಕ್ ಫಿಕ್ಸ್ ಮಲ್ಪೊಡು ಇಂಚ ಇದಕ್ಕೆ ನೆಕ್ಕುಡ ಮೂಲು ಫಿಕ್ಸ್ ಮಲ್ತುಂಡ ಉಂದೆನ್ ಪಾಡ್ದ್ ಕಡಬ್ಬದ ತಿಕ್ಕಣ್ಣಾಂಡು ಕಡಬ್ಬ ಮಾಂತೆನಿಲ್ಲ ಅಡಿಗೆ ಕೊನೊಡು ಇಪ್ಪುನತ ಅಂಚದ್ ಮಸ್ತ್ ನಮಕ್ ಸುಲಭ ಆಪುಂಡು ಪಂಡ ಒರಿ ಒರಿ ಇಪ್ಪುನಗ ವೀಡಿಯೋ ಮಲ್ಪರೆ ಪೂರ ಪಂಡ ಮಸ್ತ್ ಬಗ್ಗರಲ ಆಪುಂಡು ನಮಕ್ ತರಕಾರಿ ಪೂರ ಕಟ್ಟಿಂಗ್ ಮಲ್ಪುನಗಲ ಅಂಚನೆ ಕಡಬದ ಮಿತ್ತ್ ಬೊಕ್ಕ ಕುಕ್ಕಿಂಗ್ ಮಲ್ಪುನಗ ಅಂಚನೆ ಸರಿ ಬೆಂಡ್ ಆಪುಂಡು ತೂಲೆ ಇಂಚಿನ ಸ್ಪ್ರಿಂಗ್ ನೆಕ್ಕೊಂತೆ ರೇಟ್ ಜಾಸ್ತಿ. ಯಾನ್ ಇಂಚನೆ ವೀಡಿಯೋ ತೂವೊಂದಿಪ್ಪುನಗ ಯೂಟ್ಯೂಬುಡು ಒರಿ ಏರ ಲಿಂಕ್ ಬಾರ್ದಿತ್ತೆರ್ ಬೊಕ್ಕ ಯಾನ್ ಮೀಶೋಡು ತೂಯೆ ಅಂಚ ಬೊಕ್ಕ ದೆತೊಂಡೆ ಯಾನ್ ಎಂಕ್ಲ ಮಸ್ತ್ ಸುಲಭ ಆಪುಂಡು. ಇತ್ತೆ ಎಂಕ್ ಹಸ್ಬೆಂಡ್ ಇಜ್ಜೆರ್ಂಡಲ ಯಾನ್ ವೀಡಿಯೋ ಶೂಟ್ ಮಲ್ಪೆ ಕ್ಯಾಮರಾ ಮೊಬೈಲ್ ದೀದ್. ಎಂಚಲ ಬೆಂಡ್ ಆಪುಂಡು ಸ್ಪ್ರಿಂಗ್ ದಾಕತೆ ಅಂಚ ಎಂಚಲ ಬೆಂಡ್ ಮಲ್ತೊನರ ಆಪುಂಡು ನಮಕ್ ಮಸ್ತ್ ಈಸಿ ಆಪುಂಡು ಒರಿ ಒರಿ ಪೂರ ಇತ್ತಿನಕ್ಲೆ ತುಲೆ ಪೊರ್ಚಿನ ಇಂಚ ಬಂದ್ ಮಲ್ತನ ಉಂಡು ಒಂದು ಇಂಚ ಇಂಚ ಕಡಬಾಗ ತಿಕ್ಕಂಡ ಉಂಡು ಬೊಕ ಬೋಲ್ಟ್ ಮೂಲು ಪಾಂಡ ಮಸ್ತ್ ಸುಲಭ ಉಂಡು ಫಸ್ಟ್ ದ ನಿಂಕ್ ಗೊತ್ತಾಯ್ಜಿ ಎಂಕ್ಲೆಗ್ ಎಂಚ ಅಂದ್ ಐಟ್ ಬೊಕ ಎಂಕ್ಲೊಂಜಿ ಮಂಡೆ ಖರ್ಚು ಮಲ್ತದ್ ಫಿಕ್ಸ್ ಮಲ್ತ ಕರೆಕ್ಟ್ ಆಂಡ್ ಇತ್ತೆ ಯಾನೆ ಕಡಬ ಫಿಕ್ಸ್ ಮಲ್ತದ್ ಮೊಬೈಲ್ ದೀದ್ ವೀಡಿಯೋ ಶೂಟ್ ಮಲ್ಪೇನು ನಿಕ್ಲೆಗ್ ಬೋಡಾಂಡ ಪರ್ಚೇಸ್ ಮಲ್ಪಲೆ ನೆಕ್ 599 ರೂಪಾಯಿ ಕಮ್ಮಿದ ಉಂಡ ಜನ ಗೊತ್ತುಜಿ ಎಂಕ್ ಅವರ ತೂಲೆ ಅವರ ಚೆಕ್ ಮಲ್ತದ್ ಕಮ್ಮಿದ ಮೀನ್ ಇತ್ತುಂಡ ನಮಕ್ ದೆತೊಂಡ ಗಟ್ಟಿ ದೆತೊಂಡ ದಾಲ ಆಪುಜಿ ಅವ ರಿಂಗ್ ಲೈಟ್ ಅಂಚನೆ ನಮ ಕಮ್ಮಿದ ದೆತೊಂಡ ಬೇಗ ಕಟ್ ಆಪುಂಡು ಎನ್ನಂಚ ಅವು ಮೊಬೈಲ್ ದೀಪುನ ಸ್ಟಿಕ್ ಉಂಡು ಇಂಚಿತ್ನ ಅವು ಕಟ್ ಆತುಂಡು ಬೊಕ್ಕ ವೀಡಿಯೋ ಪೋದು ತೂವೊಂದು ಬಲೆ ಈನ ಪೂರ ಇನಿ ಇತ್ತ ದಿನೊಟ್ಟು ಈನ ಪೂರ ಇಲ್ಲಡ್ ರೆಡಿ ಮಲ್ತ ಅಂಚನೆ ಕುಕ್ಕುದ ಚಟ್ನಿ ಪೂರ ಮಲ್ದೆ ಇತ್ತೆ ಬಾರಿ ಸೀಸನ್ ಕುಕ್ಕುದ ಚಟ್ನಿ ಪೂರ ಮಲ್ದೆ ಪೋದು ತೂವೊಂದು ಬಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಎಂಕ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಲಿಂಕ್ ದಲತೆ ಆಂಡ ಯಾನ್ ಕನೆಕ್ಟ್ ಮಲ್ಪೆ ಎಂಕ್ ಪಂಡ ಅವು ಗೊತ್ತಾವೊಂದಿಜ್ಜಿ ಎಂಚ ಕನೆಕ್ಟ್ ಮಲ್ಪೊಡು ಪಂಡದು ಪ್ಲೀಸ್ ನಿಕ್ಲೆಗ್ ಗೊತ್ತಿತ್ತುಂಡ ಎಂಕ್ ಒಂಜಿ ಕಮೆಂಟ್ ತೆರಿಪಲಿ ಎಂಚ ಲಿಂಕ್ ಶೇರ್ ಮಲ್ಪುನ ಪಂಡ ಬೊಕ್ಕೊರೆಗ್ ಪರ್ಚೇಸ್ ಮಲ್ಪರ ಸುಲಭ ಆಪುಂಡು ತೇನಲಕ್ಕನೆ ಕೆಲ ಜನ ವೀಡಿಯೋಗ್ ಬೋಡೊಂದು ಸ್ಟಿಕ್ ಮೈಕ್ ಪೂರ ತೂವೊಂದಿಪ್ಪೆರ್ ಯಾನ್ಲ ಕಡಿಮೆ ಕಡಿಮೆ ಮೈಕ್ ಪೂರ ಉಂಡಂದ್ ಚೆಕ್ ಮಲ್ತೊಂದಿಪ್ಪೆ. ಬಲೆ ಗೈಸ್ ನೆಕ್ಕರೆ ಕುಕ್ಕುದ ಚಟ್ನಿ ಕಡೆಕ ಚಟ್ನಿ ಪಂಡ ಮಸ್ತ್ ಇಷ್ಟ ಎಂಕ್ ನೆಕ್ಕರೆ ಕುಕ್ಕುದ ಐಕ್ ನುಂಗೆಲ್ ಮೀನ್ ಪಾಡ್ದು ಚಟ್ನಿ ಕಡೆಯೋಡು ಮಸ್ತ್ ಲಾಯ್ಕ್ ಆಪುಂಡು ನಸುಗು ನುಪ್ಪುಗ್ಲ ಲಾಯ್ಕ್ ಆಪುಂಡು ಗಂಜಿಗ್ಲ ಲಾಯ್ಕ್ ಆಪುಂಡು ಜ್ವರ ಬತ್ತುದು ಬಾಯಿ ಪೂರ ಟೇಸ್ಟ್ ಇಪ್ಪುಜತೆ ಇಂಚ ಚಟ್ನಿ ಮಾತ ಒನಸ್ ಮಲ್ಪೊಡು ಮಸ್ತ್ ಸೂಪರ್ ಆಪುಂಡು ಎನ್ನ ಮಾಮಿನ ಕಾಂಡೆನ ನೆಕ್ಕರೆ ಕುಕ್ಕುದ ಚಟ್ನಿ ಕಡೆ ಉಂದು ಐಕ್ ನುಂಗೆಲ್ ಮೀನ್ ಪಾಂಡ ಸೂಪರ್ ಆಪುಂಡೇರು ಪಂಡ ಇಲ್ಲಡೆ ಕುಕ್ಕುಂಡು ನೆಕ್ಕರೆ ಉಕ್ಕು ಅಂಚ ರಡ್ಡ್ ದೆತ್ತೊಂದೆ ನೆಕ್ಕರೆ ಉಕ್ಕು ಸಿಪ್ಪೆ ಪೂರ ದೆತ್ತುದು ಕಟ್ ಮಲ್ತಿ ಒಂದೆ ತೂಲೆ ಏತ್ ಶೋಕುಂಡು ಅಂಚದ ಬೊಕ ಕಾಳಿ ಕಟ್ ಮಲ್ತ್ ಉಪ್ಪು ಬರ್ತಿನರಲ ಮಸ್ತ್ ಸೂಪರ್ ಆಪುಂಡು ತೂಲೆ ಗೈಸ್ ಎಂಚ ಉಂಡು ಉಂದು ಪೋಯಿ ಎಂಚ ಚಟ್ನಿ ಮಲ್ಪುನ ತೂಕ. ಮಸಾಲ ಕಾಲು ಚಮಚ ಕೊತ್ತಂಬರಿ ಕಾಲು ಚಮಚ ಜೀರಿಗೆ ಚೂರು ಮೆತ್ತೆ ಅಂಚನೆ ಮೂಜಿ ಬೆಳ್ಳುಳ್ಳಿ ಮೂಜಿ ಪೀಸ್ ಶುಂಠಿ ಅಂಚನೆ ಚೂರು ನೀರುಳ್ಳಿ ಐನೆರ್ದು ಆಜಿ ಮುಟ್ಟ ಮುಂಚಿ ಒಂತೆ ತಾರಾಯಿ ತಾರಾಯಿ ಶೋಕ್ ಎಣ್ಣೆಡ್ ಫ್ರೈ ಮಲ್ತೊನ್ಗ ಫ್ರೈ ಮಲ್ಪುನ ತೋಜಾವುಜಿ ಅವು ಮಾತೆರೆಗ್ ಗೊತ್ತಾಪುನದ ಫ್ರೈ ಮಲ್ಪುನ ಅಂಚ ಹುಷಾರ್ಲಿಜ್ಜಿ ಸೊರ ಪೂರ ಬೇರೆ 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 ಇಂದ್ ಕೇನೊಂದುಂಡು. ಇಂದು ಪೂರ ಪಾಡಿಯೆ ಕುಕ್ಕು ಕಟ್ ಮಲ್ತಿಯೊಂದುಲ ಪಾಡಿಯೆ ಬೊಕ ಚೂರು ಮಂಜಲ್ ಪೊಡಿ ಅರ್ಧ ಗಡಿ ತಾರಾಯಿ ಅಂಚನೆ ರುಚಿಗ್ ತಕ್ಕ ಉಪ್ಪು ಚೂರು ನೀರು ಪಾಡೊಡು ಮಸ್ತ್ ನೀರು ಪಾಡ್ರೆ ಬಲ್ಲಿ ಚಟ್ನಿಗ್ ಮಸಾಲೆ ಜಾಸ್ತಿ ಪಾಂಡ ಅವು ಕೈಪೆ ಆಪುನ ಚಾನ್ಸ್ಲ ಉಂಡು ತೂಲೆ ಗಂಜಿಗಂದು ಸೂಪರ್ ಆಪುಂಡು ಒನಸುಗು ಇತ್ತೆ ಕುಕ್ಕುದ ಸೀಸನ್ ಅತೆ ಕುಕ್ಕುದ ಸೀಸನ್ ಈನ ಮಾತ ಕುಕ್ಕುಡು ಮಲ್ಪರೆ ಆಪುಂಡು ಚಟ್ನಿ ಕಜಿಪು ಪೂರ ಮಲ್ತ್ ತಿನೊಡಾಪುಂಡು ಕುಕ್ಕು ಇಜ್ಜಂದಪಗ ಬೊಕ್ಕ ನೆನಪಾರೆ ಬಲ್ಲಿ ಐಕೋಸ್ಕರ ಪೂರ ಐಟಮ್ಲ ಕುಕ್ಕು ಇಪ್ಪುನಗನೆ ಮಲ್ಪೊಡು ಕುಕ್ಕುದ ಐಟಮ್ ಗೊತ್ತಿತ್ತುಂಡ ಫುಲ್ ಕುಕ್ಕುದ ಟೈಮ್ ಮಲ್ಪೊಡಾಪುಂಡು ಪಂಡ ಕುಕ್ಕು ಇಲ್ಲಡೆ ಉಂಡತೆ ದುಡ್ಡು ಕೊರ್ದು ಪೇಟೆಡ್ ಕೊನೊಡು ಇಜ್ಜಿ ಎಂಕ್ಲೆಗ್ ಅಂಚ ಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ತ್ ಬೊಕ್ಕ ತಿಕ್ಕುವೆ ಗೈಸ್. ಕುಕ್ಕುದ ಚಟ್ನಿ ರೆಡಿ ಆಂಡ್ ಗೈಸ್ ತೂಲೆ ಸೂಪರ್ ಬೈದುಂಡು ಪಂಡ ನುಂಗೆಲ್ ಮೀನ್ ಪಾಡುಜಿ ಯಾನ್ ಅಂಚದ ಕುಕ್ಕು ಚಟ್ನಿ ರೆಡಿ ಮಲ್ತೀತೆ ಮೂಲು ಅಂಚನೆ ಎಂಕ್ ಒಣಸುಗುಲ ನುಪ್ಪು ಪಾಡ್ದು ರೆಡಿ ಮಲ್ತೀತೆ ಒಣಸ್ ನನ ಆವೊಡು ನುಪ್ಪುಲ ಕುಕ್ಕುದ ಚಟ್ನಿಲ. ಕುಕ್ಕು ಕಡೆ ಮುಲ್ಪಾಡ್ದ ಕೊಯ್ಯೊಂದು ಪೋಯಿನ ಗೈಸ್ ತೂಲೆ ಕುಕ್ಕು ಗಮ್ಮತ್ತುಂಡು ಅಂಚ ಪೂರ ಮಸ್ತ್ ದೊಂಬ ಆವೊಂದುಂಡು ತೂಲೆ ಕುಕ್ಕು ಗಮ್ಮತ್ತುಂಡು ತೂಲೆ ನೆಕ್ಕರೆ ಕುಕ್ಕುಂದು ಮುಲ್ಪರ್ದೆ ಕಾಂಡೆ ಕೊಯ್ಯೊಂದು ಪೋದು ಚಟ್ನಿ ಕಡೆಯಿನಿ. ಗುಜ್ಜೆದ ಕಬಾಬ್ ಮಲ್ಪೆರೆ ಎಣ್ಣೆ ಬೆಚಾರ ದೀತೆ ಅಂಚ ಮೂಲು ಗುಜ್ಜೆ ಬೇಯ್ಪಾದ್ ಕಬಾಬ್ ಪೊಡಿ ಪಾಡ್ದ್ ಮಿಕ್ಸ್ ಮಲ್ತ್ ತೂಲೆ ಗೈಸ್. ಎನ್ನ ಹಸ್ಬೆಂಡ್ ಮಸ್ತ್ ಇಷ್ಟ ಗುಜ್ಜೆದ ಕಬಾಬ್ ಪಂಡ ನಿಮ್ಮಲು ರೆಡಿ ಆಯೆರ್ ಬಟ್ಟಲ್ ಬತ್ತೊಂದು ಪಿರಾಡ್ದು ಏತ ಪೊರ್ತು ಗುಜ್ಜೆದ ಕಬಾಬ್ ಆಪುಂಡು ಮಂಡದು ಅರೆನ ಮಂಗೆ ಮಲ್ಪೊಡು ಇಂಚ ಮಲ್ಪೊಡು ಗುಜ್ಜೆದ ಕಬಾಬ್ ಬೊಕ ಏಪಲ ಕೋರಿ ಕೊನೊರ ರೇಟ್ ಜಾಸ್ತಿ ಆತ ಅದೇ. ಹ್ಞೂ ಐಕ್ಕಿರಕ್ಕೆ ಏಪಲ ಗುಜ್ಜದ ಕಬಾಬ್ ನೈಟ್ ಒಣಸುಗು ಎಣ್ಣೆ ಕಾಯಡು ಎಣ್ಣೆ ಕಾಯುಂಡು ಒಂಜಿ ಪಾಡ್ಗ ಗುಜ್ಜೆದ ಕಬಾಬ್ ಸೂಪರ್ ಆಪುಂಡು ಗುಜ್ಜೆದ ಕಬಾಬ್ ಗುಜ್ಜೆದ ಗೋಬಿ ಮಂಚೂರಿ ಮಲ್ಪರ್ಲ ಆಪುಂಡು ಎನ್ನಂಜಿ ಪುಚ್ಚೆ ರೆಡಿ ಆತುಂಡು ಮುಲ್ಪ ಏ ತಿಕ್ಕತ್ ಮಾರಿ ಜಿಂಕ ಒಣಸ್ ಮಲ್ಪರೆ ಆಲ್ ಚಿಕ್ಕಣ್ಣನ ಪಂಡದು ಬಿರಿ ಬತ್ತೊಂದು ಉಲ್ಲೊಲು ನಂದು ಬಾಯ್ದಾ ಹ್ಞೂ ಅದೇನೋ ಬೊಬ್ಬೆ ಅವನುಂಡು ಕಾಯದು ಸ್ಟೋಕ್ ಮಾಡ್ತೀವಿ. ಮುಜ್ಜದ ಕಬಾಬ್ ರೆಡಿ ಆಂಡ್ ಗೈಸ್. ಏತ್ ಶೋಕುಂಡು ಮನಸ್ಗಂತು ಸೂಪರ್ ಆಪುಂಡು ಗೈಸ್. ತುಲೆ ವನಸ್ ಮಲ್ಪುಗಿತ್ತೆ ರೆಡಿ ಆಂಡು ವನಸ್ ಮಲ್ಪುಂಡು ಬಡ ಒಂದುಂಡು. ದಾದಯ್ಯ ಕಾಂಡೆ ಕಾಂಡೆ ಗಲಾಟೆ ಪಿಲ್ಲು ಆಯ್ ಒಲ್ಲೆ ಓ ಆಯ್ ಅವಳುಲ್ಲೆ ದಾದ ಗಲಾಟೆಯ ನಮ್ಮ ಪೈಸೆ ಇತ್ತಿದ್ದುಲ್ಲ ನಿನ್ನ ಬುಡ್ತು ನೀನಿಕ್ಕಿಯ ಜಿಮ್ಮಿ ಒರಿಂಡೆ ಪೂರ ಮಣ್ಣು ಪಡ್ದಿಲ್ಲ ಉಲಾಯಿ ಅಂಕಲ್ ತಿನ್ಪಿರ್ತಲ್ಲ ಅವಳು ಅವಳೊಂಜಿ ಪುಚ್ಚ ಗಲಾಟೆ ಅಲೆಗ್ ಒವ್ಲ ಗೊತ್ತುಜಿ ಗಲಾಟೆ ಮಂತನಲ್ಲ ಗೊತ್ತುಜಿ ದಾದಾ ಮಿನ್ನು ಏನಕ್ಕೆ ಗಲಾಟೆ ಅನ್ಪುಣ ಹೀ.